ತುಳು ಬಾಂಧವೆರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಒಂಜಿ ಕಾಲೊಡು ತುಳುವೆರಡ ಇತ್ತಿನ ಒಂಜಿ ಅನಿಷ್ಟ ಪದ್ಧತಿ ನೆಲಕೈ ಹಾಕುನ ಬಗೆಟ್ ಕೆಲವು ವಿಷಯಲೆನ್ ತೆರಿಯೊನುಗ. ಇನಿತ ದಿನೊಕು ಈ ವಿಷಯ ನಂಕ್ ಕೇನ್ರೆಗಾವಡ್ ತೂವೆರೆಗಾವಡ್ ತಿಕ್ಕಂದ್. ದಾಯೆ ಪಂಡ ಇನಿ ಜನಕುಲು ಸಾಂಸ್ಕೃತಿಕವಾದ್ ಅವಿದ್ಯಾವಂತೆರಾದಿತ್ತೆರ್ಡಲ ಬರವುಡು ವಿದ್ಯಾವಂತೆರಾತೆರ್. ಕಾಸ್ಡ್ ದನಿಕುಲಾತೆರ್. ಇನಿ ನಮಡ ಅನ್ಯಾಯೊಗು ಸ್ವರ ದೆರ್ಪುನ ತಾಕತ್ತ್ ಬೈದ್ಂಡ್. ಸಾಮಾಜಿಕ ನ್ಯಾಯ ನಮ್ಮ ಕೈಟುಂಡು. ಆಂಡ ಆನಿದ ನಮ್ಮ ಹಿರಿಯಕ್ಲೆಗ್ ಇಂಚಿತ್ತಿನ ವಾ ಬಲಲಾ ಇತ್ತಿಜಿ. ಇತ್ತಿನಿ ಒಂಜೆ ದೈವದ ಬಲ ಮಾತ್ರ. ಅನ್ಯಾಯ ಆಂಡ ಗುಡ್ಡೆದ ಪಂಜುರ್ಲಿ ತೂವೊನುವೆ, ಜಾಗೆದ ಗುಳಿಗೆ ಬೆರಿ ಬರುವೆ ಪಂಡ್ದ್ ಸಮಾಧಾನ ಮಲ್ತೊಂದಿತ್ತೆರ್. ಇಂಚಿತ್ತಿ ಕಾಲಘಟ್ಟೊಡು ಕಾಸ್ದ ದನಿಕುಲ್ನ ಆಂಕಾರೊಗು ಒಕ್ಕೆಲ್ ಸಕ್ಕೆಲ್ದ ದಗಲ್ ಬಾಜಿಗ್ ದಾಲ ಮಲ್ಪೆರೆ ಆವಂದಿನ ಪೊರ್ತುಡು ನೆಲಕ್ ಕೈ ಹಾಕೊಂದಿತ್ತೆರ್. ಅನ್ಯಾಯ ಮಲ್ತಿನಗನ ವಂಶ ನಿರ್ವಂಶ ಆವಡ್ ಪಂಡ್ದ್ ಶಪಿತೊಂದಿತ್ತೆರ್. ರಟ್ಟೆಡ್ ಬಲ ಉಪ್ಪನಗ ಕಷ್ಟ ಬೇನೆ ತಾಂಗಿನಾತ್ ಪ್ರಾಯ ಕರಿದ್ ಮುಲ್ಲೆಡ್ ಬೂರ್ನಗ ಬೇನೆ ಬೇಜಾರ್ ಕಣನೀರಾದ್ ಜಪ್ಪುಂಡು. ಬೇನೆ ಬೇಜಾರ್ ತಡೆವೆರೆ ತೀರಂದಿನ ಪೊರ್ತುಡು ರುಂದನ ಕಟ್ಟೆದ ಎದುರು ಇಜ್ಜಂಡ ದೈವೊಲೆನ ಚಾವಡಿದ ಎದುರು ಇಲ್ಲದ ಮುಟ್ಟು ಬಾಕಿಲ್ದ ಎದುರು ನಂಬೊಂದು ಬತ್ತಿನ ಭೂಮಿ ಅಪ್ಪೆನ್ ಸಾಕ್ಷಿ ದೀವೊಂದು ಈ ಎಂಕಲ್ನ ಕಣ್ಣುಡು ನೀರು ಬರ್ಪಯತ ಬರ್ಕತ್ ಆವಂದೆ ಪೋಪ ನಿನ್ನ ಸಂತಾನ ಅರಿ ಮುರಿದು ಪೋವಡ್ ಪಂಡುದು ರಡ್ಡ್ ಕೈನ್ಲ ನೆಲಕ್ ಹಾಕೊಂದಿತ್ತೆರ್. ದುಂಬು ಸತ್ಯದ ಕಾಲ ಪಾಪದಗಲ್ನ ಕಣ್ಣನೀರುದ ಶಾಪೊಗ್ಲ ಶಕ್ತಿ ಇತ್ತುಂಡು. ಅವು ಏತ್ ಘೋರ ಉಂಡು ಪಂಡುದು ಅಕಲ್ನ ಜೋಕುಲೆರ್ದ್ ಜೋಕುಲೆಗ್ ಸಂತಾನಗೇ ಗೊತ್ತಾಪಿನಿಗೆ. ಸಾಮಾಜಿಕ ಅನ್ಯಾಯೊಗು ಮಾತ್ರ ಅತ್ತ್ ಕುಟುಂಬದ ಉಲಾಯಿಡ್ ಅಮ್ಮೆ ಮಗೆ ತಮ್ಮಲೆ ಅರ್ವತ್ತೆ ಮಾಮಿ ಮರ್ಮಲ್ಲ ನೆಲಕ್ ಕೈ ಹಾಕೊನ್ನ ಪರಿಸ್ಥಿತಿ ಒಂಜಿ ಕಾಲೊಡು ಇತ್ತುಂಡುಗೆ. ಪರ್ತಿನ ಅಮಲು ಇತ್ತಿನಾಯಗ್ ಪುಟ್ಟಾಯಿ ಅಮ್ಮೆಲ ಎದುರು ಇಜ್ಜಿ, ಮಟ್ಟೆಲ್ಡ್ ಪಾಡ್ದ್ ಮಲ್ಲೆ ಮಲ್ತಿನ ಅಪ್ಪೆಲ ಎದುರು ತೋಜಿಜಿ, ಕೈ ಪತ್ತ್ದ್ ನಡಪಾಯಿನ ಅಜ್ಜೆಲ ಎದುರತ್ತ್, ವಿದ್ಯೆ ಬುದ್ಧೆ ಕಲ್ಪಾಯಿನ ತಮ್ಮಲೆನ್ಲ ಕೇನ್ಪುಜೆರ್, ದೈವ ದೇವೆರ್ನ ಪೋಡಿಗೆಲ ಉಪ್ಪುಜಿ. ಇಂಚಿತ್ತಿ ನರಮಾನಿ ಇಲ್ಲಗೆ ಮಾರಿಪುದೆ ಆಯನ ಉಪದ್ರ ತಡೆಯರೆ ಆವಂದೆ ಇಲ್ಲದ ಎರಿಯ ಕುಲೆ ಮುಟ್ಟಿಕಲ್ಲುಗ್ ಕೈ ಹಾಕುದು ಶಪಿತೆರಡ ಆ ಕುಟುಂಬ ಒರಿಯುವ. ಕುಟುಂಬದ ಇಲ್ಲಗ್ ಬತ್ತಿನ ಪೊಣ್ಣು ಅಧಿಕಾರ ಪತ್ತೊಂದು ಕುಟುಂಬದ ಪೊಣ್ಣುಲೆನ್ ಇಲ್ಲಗ್ ಬರಂದಿ ಲೆಕ್ಕ ಮಲ್ತುದು ಕುಟುಂಬನು ಛಿದ್ರ ಮಲ್ಪನಗ ಆ ಕುಟುಂಬದ ಎರಿಯ ಪೊಂಜೊಕುಲು ಬುಲ್ತೊಂದು ನೆಲಕ್ ಕೈ ಹಾಕೊಂದು ಬತ್ತಿನವೆನ್ ನಮ ಏತೋ ಕಡೆಟ್ ತೂತ. ಇಂಚ ನೆಲಕ್ ಕೈ ಹಾಕುನ ಜನಕುಲು ದುಂಬು ಏತೋ ಇತ್ತೆರ್. ನನ ಕೆಲವೆರ್ ಗಂಗರದ ಅಮ್ಮಲಡ್ ಬೊರ್ಚಾವಂದಿನ ಮಲ್ಪುವೆರ್. ಅಕಲೆನ್ ಏರಾಂಡಲ ಎದುರುಂತುದು ಕೇಂಡೆರಡ ಅಕ್ಲೆಡನೇ ಗಲಾಟೆ ಮಲ್ತುದು ಅಕ್ಲೆಗೆ ನೆಲಕ್ ಕೈ ಹಾಕುನಗುಲ ಇತ್ತೆರ್. ಕುಡ್ಚೆಲೆ ಮಗನ ಉಪದ್ರೊಗು ನೆಲಕೈ ಹಾಕುನ ಅಪ್ಪೆ, ಪರ್ಪಟದ ಆಂಕಾರೊಡು ಇಲ್ಲದಗಲೆಗೆ ನೆಲಕೈ ಹಾಕುನ ಕುಡಿ ಅಮ್ಮೆ, ಇಲ್ಲಡ್ದ್ ಪಿದಯಿ ಪಾಡಿಯೆರುಂದ್ ಪಣ್ಪಿನ ಬೇಜಾರುಡ್ ನೆಲಕ್ ಕೈ ಹಾಕುದು ದೇಶಾಂತರ ಪೋಯಿನ ಕುಟುಂಬ, ದೈವ ಎನ್ನ ಕೈತ ಉಲಾಯಿ ಉಂಡೂಂದು ಪಂಡುದು ಕುಲ್ಲುನಡೆ ಲಕ್ಕುನಡೆ ಪಾತೆರ ಪಾತೆರಗು ನೆಲಕ್ ಕೈ ಹಾಕುನ ಕೆಲವು ವಿಚಿತ್ರ ಮಾನ್ಯೆರ್. ಉಂದು ಪೂರ ಒಂಜಿ ಕಾಲದ ನಮ್ಮ ತುಳು ಬದುಕುದ ಸಂಸ್ಕಾರ ಸಂಸ್ಕೃತಿದ ಮಿತ್ತ್ ಬತ್ತಿನ ಕಪ್ಪು ಚುಕ್ಕೆಂದ್ ಪಣೊಲಿ. ಉಂದೆಟ್ ಕೂಡು ಕುಟುಂಬೊಗು ಮಲ್ಲ ಪೆಟ್ಟ್ ಬೂರ್ದುಂಡು. ಆಂಡ ಉಂದೆಟ್ ವಿಚಾರ ಮಲ್ಪೊಡಾಯಿನ ಒಂಜಿ ವಿಷಯ ಉಂಡು. ದುಂಬು ನರಮಾನಿ ಪ್ರಕೃತಿಗ್ ಬಾರಿ ಕೈತಲ್ ಇತ್ತೆ. ಪ್ರಕೃತಿಯೇ ದೇವೆರೆ ಒರಟು ಪೂಜನೆ ಮಲ್ತೊಂದು ಇತ್ತೆ. ಅಂಚಾದ್ ಕಾಡಪೂತ ಕಮ್ಮೆನ ಮಣ್ಣ ಕಮ್ಮೆನ ಆಯನ ಉಡಲ್ದ್ ದಿಂಜಿದ್ ಇತ್ತ್ಂಡ್. ಪ್ರಕೃತಿದ ಎಡ್ಡೆ ಒವು ಹಾಳು ಒವು ಆಯಗ್ ತೆರಿದಿತ್ತ್ಂಡ್. ಅಂಚ ಆಯೆ ಪಂಡಿ ಪಾತೆರೊಗು ಪ್ರಕೃತಿಲ ಅಂಚೆನೆ ಓಕೊನೊಂದಿತ್ತ್ಂಡ್. ನರಮಾನಿ ನಾಲಾಯಿದ ಶಬ್ದೊಗು ಒಂಜಿ ಕಲೆ ನಿಲೆ ಆ ಪ್ರಕೃತಿಯೇ ತೋಜಾದ್ ಕೊರೊಂದುತ್ತಿನವು ಆನಿದ ಸತ್ಯ. ಅಂಚಾದ್ ಒರಿ ಧರ್ಮಿಷ್ಠೆ ಒರಿ ಹಾಳು ಮನಸ್ಸುದಾಯಗ್ ಬೆಸರಡ್ ದಾದಾಂಡಲ ಪಂಡೆಡ ಐಕ್ ಪುರ್ಸೊತೆ ಇಜ್ಜಿ. ಅಂಚೆನೆ ಒರಿ ದಾಲ ತಪ್ಪು ಮಲ್ಪಂದೆ ಆಯಗ್ ನೆಲಕ್ ಕೈ ಹಾಕಿಯೆರ್ಡ ಹಾಕಿನಾಯನ ಕೈ ಪೊಲಿಯುನ ಏತೋ ಘಟನೆಲು ನಮ್ಮ ಎದುರುಡು ಉಂಡು. ನ್ಯಾಯೊಗು ತಿಗಲೆಡ್ ಸಾದಿ ಕೊರಿನ ವೀರೆರ್ನ ನಾಡು ನಮ್ಮ ತುಳುನಾಡು. ಮುಲ್ಪ ಅನ್ಯಾಯೊಡು ನಡಪುನಾಯಗ್ ಪಂಚಭೂತೊಲೆ ನ್ಯಾಯ ತೀರ್ಮಾನ ಮಲ್ಪುವೆರುಂದು ಪಣ್ಪಿನವು ಸಾರ್ವಕಾಲಿಕ ಸತ್ಯ. ಸೊಲ್ಮೆಲು ಬಂದುಲೆ.